ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಕರಾವಳಿ ಕಿಚನ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಕಾಂಡೆ ಆತಂಡು ಕಾಂಡೆಲಾಕದು ಎನ್ನ ಡೈಲಿ ರೂಟೀನ್ ಯಾನ್ ಮುಲ್ಪ ತೋಜ್ಪಾವೊಂದುಲ್ಲೆ ಮುಲ್ಪ ಕಾಂಡೆಲಾಕದು ಮಜೆ ಮಾಡ್ತೊಂದುಲ್ಲೆ. ಕಾಂಡೆಲಕ್ಕಲಕನೆ ಜೋರು ಬರ್ಸ ಬರೋದು ಇತ್ತಂಡು ವೆದರ್ ಪೂರ ಕೂಲ್ ಇತ್ತಂಡು ಈ ಬರ್ಸಕ್ಕೆ ಕಾಂಡೆ ಆಪುನೇ ಬುಚ್ಚಿಂದ ಆಪುಂಡು ಆತು ಕೂಲ್ ಇತ್ತಂಡು ಕಾಂಡೆ ಲಕ್ಕಲಕನೆ ಯಾನ್ ಫಸ್ಟ್ ಗಂಜಿಗೆ ಸೂವುತ್ತಾವೆ. ಕಾಂಡೆ ಬೇಗ ಗಂಜಿ ಮಲ್ತಂಡ 10 ಗಂಟೆಗೆಲ್ಲ ಒಣಸ್ ಮಲ್ಪೊಲಿ ಬೊಕ್ಕ ಗಂಜಿದೊಂಜಿ ಟೆನ್ಷನ್ ಇಪ್ಪುಜಿ ಗಂಜಿ ಮಲ್ಪೊಡು ಬಂಪಿನ. ಆಲ್ರೆಡಿ ಹಸ್ಬೆಂಡ್ ಲಕ್ಕದು ಬೆಂದಿರ್ತಿದಿಪ್ಪೇರು ಐಕೆ ಯಾನ್ ಒಂದು ಡೀಸೆಲ್ ಮೈತದು ಸೂವುತ್ತಾವನು. ಹಸ್ಬೆಂಡಿಗೆ ಕಾಂಡೆ ಬೇಗ ಪೋಪಿನಿಡ್ದ ಹತ್ರ ಯಾನ್ ಮುಲ್ಪ ಕೋಡೆ ಬಂದ ಕಡ್ದಿದ್ದೆ ಅಪ್ಪಗೊಂದು ಕಡ್ದಿದ್ದೀನಿ. ಅಣ್ಣರಿಗೆ ಬೆಲ್ಲ ಕಂಡ ನೆನಪಿಜ್ಜಿ ಬೆಲ್ಲ 10 ಗಂಟೆ ಕಣಪೆ ಬಂಡೇರು. ಸೊ ಯಾನಿತ್ತೆ ದೋಸೆ ಮೈತೊಂದುಲ್ಲೆ. ಕಾಂಡೆದ ತಿಂಡಿದ ನೆಂಜಿ ಟೆನ್ಷನ್ ದಾದ ಮಲ್ಪುನು ಮಂಡೆ ಕೋಡೆ ಮಲ್ತಿತ್ತನ ಇನಿ ಕಾಂಡೆ ಸುಲಭ ಆಪುಡು. ಈಜಿನ ಇನಿ ಕಾಂಡೆ ಅರಿಪಾಡ್ದು ಕಡೆಯರ ಮಸ್ತ್ ಬಂಗಲಾಪುಡು ಏಪಲ ನಿರ್ದೋಸೆನೇ ಮಲ್ಪೊಡಾಪುಡು ದಯಪಂಡ ನಮಕ್ ಅವೇ ಗೊತ್ತುಂಡು ಒಂಜಿ ಬೇತೋಗುಲು ಅಜ್ಜಿ ಅಂಚ ಬಾಲೆಗ್ ಅಪ್ಪ ಪಂಡ ಮಸ್ತ್ ಇಷ್ಟ ಅಂಚನ್ ಮೆರಡ ಬೆಲ್ಲ ಕಂಡ ಬಂದಿತ್ತೆ ಅರೆಗ್ ನೆನಪಿಜ್ಜಿಗೆ ನನ್ನೈತೆ ಬೊಕ್ಕ ತೂವೋಡು. ಎನ್ನ ಹಸ್ಬೆಂಡ್ ಯಾನ್ ಇಂಚಿನ ಮಲ್ತನೆಲ್ಲ ತಿನ್ಪೇರು ಅವು ಶೋಕ ಅವಡು ಶೋಕ ಒಂದೇ ಕುಲ್ಲಾಡು ಶೋಕ ಹತ್ತನೆಲ್ಲ ಪನ್ಪುಜೇರು ಸೋಕಾಯ್ಜಿನ ಪನ್ಪುಜೇರು ಮನಿ ಪಂದೆ ಕುಲೊಂದು ತಿನ್ಪೇರು ಅವನ್ ಎಂಗರ್ನ ಇಷ್ಟದ ಗುಣ. ದೋಸೆ ರೆಡಿ ಆಯ್ಲಕನೆ ಅರೆಗ್ ಕಸ ಇದೆ ಯಾರು ಕಾಂಡೆ ಚಾಪತ್ ಪುಜೇರು. ದೋಸೆಗೆ ಕೋಡೆದ ಟೊಮೆಟೊ ಸಾರು ಇತ್ತಂಡು ಆಮೇಲೆ ಬಾರ್ದು ಕೊರಿಯ ಮುಲ್ಪ ಒಂದು ಸೈಡ್ ನುಪ್ಪು ನೀರ್ದಿದ್ ಬತ್ತಿತ್ತೆ ಅಲ್ಪ ಅರಿಬಾಡೊಂದುಲ್ಲೆ. ಕಾಣಿದ ಹಸ್ಬೆಂಡ್ನ ಒಂಜಿ ತಿಂಡಿದ ಪೂರ ಬೆಲೆ ಮುಗಿಂಡ ಬೊಕ್ಕ ಎಂಗುಲೆ ಅಂಚ ಇತ್ತೆ ಆರು ಪೂರ ಪೋದೈ ಬೊಕ್ಕ ಎಂಗುಲು ಬ್ರಷ್ ಮಲ್ತೊಂದುಲ್ಲ. ಇದೇರ್ತುಲೆ ಜೋರು ಬರ್ಸ ಬರೊಂದುಂಡು. ಬ್ರಷ್ ಆದ್ ಕೈ ಮುಗಿದು ನನ್ನ ಎಂಗ್ಲ ಚಾಕ ರೆಡಿ ಆವಡು ಮುಲ್ಪ ಒಂಜಿ ಕಡಿಟ್ಟು ಚಾದಿ ಒಂದುಲ್ಲೆ ಬೊಕ್ಕೊಂಜಿ ಕಡಿಟ್ಟು ಬಾಲೆಗೆ ದೋಸೆ ಮೈತೊಂದುಲ್ಲೆ. ಕಾಂಡೆದ ಆಲ ತಿನ್ಪುಜಿ ಚಾ ಮಾತ್ರ ಪಪ್ಪಿನಿ ಚಾ ಪಡ್ದಾದು ಕಾಂಡೆದ ಒಂತೆ ಬಾಜನ್ ದಿಕ್ಕಿರಿತ್ತನು ಪೂರ ದಿಕ್ಕದ ಬಾಡಿಯ ಒಂತೆ ಎಡಿಟಿಂಗ್ ಮಲ್ಪರಿತ್ತನು ಎಡಿಟಿಂಗ್ ಮಲ್ತದ ಯಾನ್ ಪೂರ ನಿಕ್ಲೆಗ್ ಬೊಕ್ಕ ದಿಕ್ವೆ. ಪತ್ತು ಗಂಟೆ ತೊಕ್ಕೆ ಎಂಗ್ಲ ಮುಲ್ಪ ಚಾ ರೆಡಿ ಆವೊಂದುಂಡು ನಮಗೆ ಅಪ್ಪ ಮಲ್ಪರೆ ಬೈಗೆ ಚಾ ಮಲ್ಪು ತುದ ಅಪ್ಪದ ಕಾವಲಿ ಮೂಲಿ ಇಜ್ಜಾಂಡ್ ಅಂಚ ಚಿಕನ್ ನಲ್ತು ಕಂತೀನಿ ಗಹ ನೀರು ಅಪ್ಪ ಮಲ್ಪೋರ ಕಾವಲಿ ಬೆಚ್ಚ ಎರದೀತನ ಏನು ಅಲ್ ಬರೈತೆ ಅಪ್ಪ ಅಂದ ಅಪ್ಪ ಇಂಚಿನ ಅಲ್ಪರ ಪನ್ಗೆ ಇತ್ತೆ ಇಂಚಿನ ಮದ್ದು ಬರೆ ವೆರಿ ಗುಡ್ ಆಯಿಲ್ ಬಾಡ್ರೆ ಆಯಿಲ್ ಹತ್ತು ತುಪ್ಪ ಯೂಸ್ ಮಾಡ್ತಂದುಲ್ಲ ಎಂಕುಲು ಇನಿ ವೆರಿ ಗುಡ್ ಬಂದ ಮಾಡ ಚೋ ಸ್ವೀಟ್ ಮೈ ಶಾನ್ ಹಸ್ಬೆಂಡ್ ಪಾಪ ಬಾಲೆಗೋಸ್ಕರ ಬೆಲ್ಲ ಕಂತೇರು ಅರ್ಲ ಚಾ ಬರ್ದು ಪೋಯರಂದು ಬತ್ತೇರು ಅಂಡ ಅರೆಗೆ ರಪ್ಪ ಬಾಡಿಗೆ ಇತ್ತಂಡು ಅಂಚ ಫೋನ್ ಬತ್ತರಂದು ಪೋಯರು ಯಾನ್ ಮುಲ್ಪ ಬಾಲಿಗಲ ಎಂಕಲ ಅಪ್ಪ ರೆಡಿ ಮಲ್ತೊಂದುಲ್ಲೆ 10 ಗಂಟೆದ ಹಸ್ಬೆಂಡ್ಲ ಬತ್ತೇರು ಬೊಕ್ಕ ಕೂಡ ಯಾನ್ ಅರೆಗ್ಲ ಕಸಾಯ ಮಲ್ತದು ಅಪ್ಪ ಮಲ್ತು ಕೊರಿಯ ಆರ್ಲ ಕಸಾಯ ಬರ್ದು ಪೋಯರು.
ಅಪ್ಪ ಮಸ್ತ್ ಸಾಫ್ಟ್ ಆತಂಡು. ಮುಲ್ಪ 10 ಗಂಟೆದ ಚಾ ರೆಡಿ ಆತಂಡು. ಒಂದೆನ್ನ ಬಾಲೆದ ಒಂದು ಎನ್ನ ಚಾ ಬರ್ದು ಅಂತ ಬೇಲೆ ಮಲ್ತು ಎಣ್ಣಿಕ್ಲಿಕ್ಕೆ ಬೊಕ್ಕ ತಿಕ್ವ. ಹಾಯ್ ಮಾತೆಗೆ ನಮಸ್ಕಾರ. ಬೇಲೆ ಆತಿಜಿ ಒಂಜಿಲ ಉದ್ದಸ್ಸಿನ ಹಣ್ಣು ಮಲ್ಪರೆ ಒಂಚೂರು ಒರೆಸಿಯೆ ಎದುರ್ದ ಮಾತ್ರ ಒಂತೆ ಕಿಚನ್ ರೂಮ್ ಒರೆಸಿ ಅದೇ ಪಂಡ ನಮ್ಮ ಜಾಸ್ತಿ ಪುನ ಅವಲಿ ಎದುರುಡ್ಲ ಕಿಚನ್ ರೂಮ್ ಉಡ್ಲ ಅಂಚ ಒಂಚೂರು ಒಂಥರ ತೂವರ ಒಂಥರ ತೋಜುಣದು ಬಂದು ಒರೆಸಿ ಐದು ಒಕ್ಕ ಒಂತೆ ಕುಂಟಾಡ್ದಿ ಅಂತ ತೋಜಿ ಪವೇತಾಡ್ದಿ ಅಂದು ತುಳಿ ಈತೇ ಕುಂಟಾಡ್ದಿ ನಾನು ಮೋಡೆತ್ತಂಡು ಮಸ್ತ್ ಉದಾಸೀನ ಇಲ್ಲಲ್ಲಿ ಕುಲ್ಲೋಣ ಸತ್ಯವನ್ ಪ್ಯಾನ್ ಬೇಲೆ ಪೋನ ಗಂಡಲ ಯಾನ್ ನಿಜವಾದ ಪೂರ ಮಲ್ತೊಂಬು ಅಂತೆ ಈತ ಇಲ್ಲಡು ಕುಲಿಯೋ ಬೊಕ್ಕ ಏತು ಉದಾಸೀನ ಪಂಡ ಓಮನ್ ಪೆರ್ಲ ಮನಸ್ಸಿಜ್ಜಿ ಖಾಲಿ ಮೊಬೈಲ್ ತುದೆ ಕುಲ್ಲುಗಂತ ತೋಜುಂಡು ಆತು ಉದಾಸೀನ ಬಾಲೆ ಹೋಮ್ವರ್ಕ್ ಮಲ್ತೊಂದುಲ್ಲೆ ಓ ತೊಜ್ಜಪೌಜಿ ಓರ್ ಮೂಲ್ತಿ ತೊಜ್ಪೌಡಾ ಹಾಂ ಕಾಯಿನ್ ಎನ್ನನಾ ಹೊಲ್ತು ಪಿಗ್ಮಿದ ಕಜಿಪುಲ ಹತ್ತಿಚಿ ಕಜಿಪು ಕೋಡೆ ಎಂಕ್ಲು ಕೋಡೆ ಮೇಲೆ ಅಂಚಲ್ ಕಂದಿತ್ತೇರು ಅಂಚ ಒಂತೆ ಫ್ರೈಕ್ ಮಧ್ಯಾಹ್ನಕ್ಕೆ ದಿತ್ತೆ ಒಂತೆ ಫ್ರೈಕ್ ಬೈಯಕ್ಕೆ ದಿತ್ತೆ ಬೊಕ್ಕ ತೆತ್ತಿಂಡು ಬಾಲೆ ಮೀನು ಪೂರ ತಿನ್ಪುಚೆ ಸೊ ತೆತ್ತಿಂಡು ಆಮ್ಲೆಟ್ ಮಲ್ಪೋಡು ಮಧ್ಯಾಹ್ನಕ್ಕೆ ಗಂಜಿ ಮಲ್ದೆ ಎಂಕನಿಗೆ ಒಂದು ವಿಷಯ ಬನ್ನೋಡು ದಾದ ಬಂಡ ನಿಜವಾದ ಪನ್ಪ್ಯಾನ್ ಏರೆಗ್ ಏರ್ಲ ಆಪುಜೇರ ನಿಜವಾದ ದಾದ ಬಂಡ ನಿಕ್ಲ ಇಂಚಿನ ಸಮಸ್ಯೆ ಇತ್ತನಲ್ಲ ನಿಕ್ಲೇ ಪರಿಹಾರ ಮಲ್ಪೊಡತ್ತಂದೆ ಬೇತೆಗಳ ಪಂದು ಅಕುಲ್ ಪರಿಹಾರ ಮಲ್ಬೇರು ಪಂದು ಕಾತಂಡ ಖಂಡಿತ ಆಪುಜಿ ನಿಕ್ಲ ಸಮಸ್ಯೆನು ನಿಜವಾದ ಎನ್ನಲ ಎಕ್ಸ್ಪೀರಿಯನ್ಸ್ ಆಣಿನಿ ಏನೊಂಜಿ ಪ್ರಾಬ್ಲಮ್ ಇತ್ತಂಡ ಬಟ್ ನಾವು ಫೇಮಸ್ ಯೂಟ್ಯೂಬ್ ಕೇಂಡೆ ಬಟ್ ರೆಸ್ಪಾನ್ಸ್ ಬಂಡ ಇಜ್ಜಿ ಬೊಕ್ಕ ಮಲ್ಪುಲೆ ಎಲ್ಲ ಮಲ್ಪುಲೆ ಅಂತ ಪಂಡೇರು ಮಸ್ತ್ ಬೇಜಾರಾಣ ಎಂಕ್ ಎನ್ನ ಜಸ್ಟ್ ಡೌಟ್ ಕ್ಲಿಯರ್ ಮಲ್ಪರಿತ್ತೀನಿ ಪೇಮೆಂಟ್ ಚೂರು ಪ್ರಾಬ್ಲಮ್ ಆಂಡ್ ಸೊ ಯಾನ್ ಡೌಟ್ ಕ್ಲಿಯರ್ ಮಲ್ಪರೆ ಅಂದು ಫೋನ್ ಮಲ್ತೀನಿ ಮಲ್ಲ ಫೇಮಸ್ ಯೂಟ್ಯೂಬರೇ ಕಾಸು ಬನ್ನಾಗ ನರಮನಿಗೆ ಕಣ್ಣು ತೋಜಿ ಪನ್ಪೇರು ಅಂಚೆನೆ ಅಂಡ್ ಅಹಂಕಾರ ಪುರ ಅಂದ ನಿಜವಾದ ಖಂಡಿತ ಕಾಸು ಬನ್ನಾಗ ನರಮನಿ ಏರ್ನಲ ಗುರ್ತಲಿ ಪೂಜಿ ನರಮನಿಗೆ ಅಂಚ ಮಸ್ತ್ ಬೇಜಾರಾಣ ಎಂಕ್ ದಯಪಂಡ ಎಂಕ್ ಆಂಡಪಗ ಯಾನ್ ಪ್ರತಿ ಒಂಜೇನ ಸಮಸ್ಯೆ ಬತ್ತಂಡಲ್ಲ ಯಾನೇ ಕುಲೊಂದು ಪರಿಹಾರ ಮಲ್ಪುನು ನೆಟ್ಟೊಂಜಿ ದಾದನ ಏರ್ನಲ ಸಜೆಷನ್ ಕೇನ್ ಗಂದಾಂಡ್ ಅಂಚ ಯಾನ್ ಫೋನ್ ಮಲ್ತೀನಿ ಇಂಚ ರೆಸ್ಪಾನ್ಸ್ ಬತ್ತಾನೆ ಎಂಕ್ ಅಪ್ಪಗ ಅಂದಜಾಂಡ್ ಏರ್ನ ಲೈಫ್ಲ ಡಿಪೆಂಡ್ಲ ಇರಬಲ್ಲಿ ಬೊಕ್ಕ ನಿಕ್ಲ ಸಮಸ್ಯೆನ ನಿಕ್ಲೇ ಸರಿ ಮಲ್ಪಲೆ ಪನ್ಪೆನೊಂಜಿ ಗಟ್ಟಿ ಮನಸ್ಸು ಮಲ್ತಾನು ನನಗೇನಾರ ಪೂಜಿ ಯೂಟ್ಯೂಬ್ಡು ಕೆಲವುದ ಸಜೆಷನ್ ಪಾಡುವೇರು ಕೆಲವುದ ವಿಡಿಯೋ ಕರೆಕ್ಟ್ ಪಾಡುವೇರು ಕೆಲವುದ ವಿಡಿಯೋ ಕರೆಕ್ಟ್ ಪಾಡುಜೇರು ನಮಕ್ ಬೋಡಿತ್ತಿಲಾಕ ಪಾಡುಜೇರು ಐಕ್ ಒಂಜಿ ಕೇನ್ಗ ಅಂದು ಯಾನ್ ಫೋನ್ ಮಲ್ತೀನಿ ಮಲ್ಲೇಜಿ ತುಕ ಈತ್ ಇಡೆ ಮುಟ್ಟ ಬತ್ತೆಗೆ ನಾನು ಇಂಕ್ ಏರ್ನಲ್ಲ ಓಡಿಗೆಲೆಜ್ಜಿ ಎನ್ನ ಸಮಸ್ಯೆನ ಯಾನೇ ಸರಿ ಮಲ್ತೊನ್ವೆ ಪನ್ಪಿನ ಒಂಜಿ ಧೈರ್ಯ ಬೈದನು ಖಂಡಿತ ಸರಿ ಮಲ್ತೊನ್ವೆ ಮಸ್ತ್ ಬೇಜಾರ್ ಲಾಂಡ್ ದಾದ ಬಂಡ ಒಂಜಿ ಯಾನ್ ಪನ್ಪಿನಿ ಒಂಜಿ ಜ್ಞಾನನು ಉರಿಯಗ್ ಪಟ್ಟರೆ ಏತ್ ಕಷ್ಟ ಬರ್ಪೇರು ನಿಜವಾದ ಅವು ಎಡ್ಡೆ ಮನಸ್ಸಿತ್ತಿನಕ್ಲೆ ಮಾತ್ರ ಸಾಧ್ಯ ಒಂಜಿ ವಿದ್ಯೆನು ಬೇತಕ್ಲೆಗ್ ಪನ್ಪಿನ ಒಂಜಿ ಮನಸ್ಸು ಅವು ಎಡ್ಡೆ ಮನಸ್ಸಿತ್ತಿನಕ್ಲೆ ಮಾತ್ರ ಸಾಧ್ಯ ಮಾತೆರೆಗ್ಲವು ಬರ್ಪುಜಿ ನಿಜವಾದ ಎಂಕ್ ಎನ್ನ ಯೂಟ್ಯೂಬರ್ ಆದ್ ಯಾನೊಂಜಿ ಎಲ್ಲಿಯ ಯೂಟ್ಯೂಬರ್ ಆದ್ ಎನ್ನ ಒಂಜಿ ನಾನಾ ಸ್ಟಾರ್ಟ್ ಮಲ್ತಿನ ಯೂಟ್ಯೂಬರ್ ನಾಕುಲು ಎಂಚಿನ ಕ್ವಶನ್ ಇತ್ತಲ್ಲ ಕೇನುಲಿ ದಯಬಂಡ ಏನಾರ್ದು ಏತಾಪುಂಡು ಆತ ಯಾನು ಅಕ್ಲೆಗ್ ಪಂಡ್ರೆ ಟ್ರೈ ಮಲ್ಪೆ ಬೊಕ್ಕ ಯಾನ್ ಕೆಲವುದ ವೀಡಿಯೋಸ್ ಹೆಂಗ ಪಂಡ್ರೆ ಐಜಿಂಡಲ್ಲ ಕೆಲವುದ ವೀಡಿಯೋಸ್ದ ಲಿಂಕ್ ನಾನು ಶೇರ್ ಮಲ್ಪೆ ಅಕ್ಲೆ ಬೋಡಿತ್ತಂಡ ಅಂಚ
ಏನು ಜಾಸ್ತಿ ಬಾತಿರಿಯೆ ಸಾರಿ ಬೇಜಾರಾದಿತ್ತನ ಸಾರಿ ಏರಿಗ್ಲ ಅಲ್ಲೇ ನಾನು ಮಧ್ಯಾಹ್ನ ಒಂಜಿ ತಯಾರು ಮಲ್ಕೊಡು ಕಾಂಡೆದ 2 ಸಲಿಯಾಂಡು 8 ಗಂಟೆಗಾಂಡು ಊರ 10 ಗಂಟೆಗಾಂಡು ನಾನು ಮಧ್ಯಾಹ್ನ 1 ಗಂಟೆದ ಆವಡು ಬಂಜಿ ಫುಲ್ ಮಲ್ಪೋಡು ಏನು ನಿಕ್ಲೆ ಬೊಕ್ಕ ತಿಕ್ವೆ ಕಿಚನ್ ರೂಮ್ ಮತ್ತೆ ಗಂಟೆ ಆಗ್ತದೆ ಇತ್ತೇಟೆ ಅನ್ಪಿದೆ ಕುಲ್ಯೆ ಒಂಜಿ ಮುಟ್ಟುಂಡು ಒಂಜಿ ಬುರುಂಡು ಇತ್ತೇಟೆ ಅನ್ಪಿದೆ ಕುಲ್ಯೆ ಇತ್ತ ನನ್ನ ಗಂಟೆ ಆಂಡೆ ನನ್ನ ಹಸ್ಬೆಂಡ್ ಬಾಯ್ ಟೈಮ್ ಆಂಡೆ ನಾನು ಇತ್ತೆ ಮೀನು ಫ್ರೈ ಮಲ್ಪೋಡು ಬೊಕ್ಕ ಆಮ್ಲೆಟ್ ರೆಡಿ ಮಲ್ಪೋಡು ಟಪ್ರಪ್ಪ ನೀರುಳ್ಳಿ ಬರ ಕಟ್ ಮಲ್ಪುಗ ಐ ಕೀತು ಮಿಂದಿತ್ತೆ ಒಂದು ಪೂರ ಎಂಕ್ ನಡುತ್ತ ಒಂದು ಪೂರ ಹಸ್ಬೆಂಡಿಗೆನ್ನ ಒಂದು ಬೀಲದ ಪೀಸ್ ಬೊಕ್ಕ ಒಂದು ಪೂರ ಹಸ್ಬೆಂಡಿಗೆನ್ನ ಒಂದು ಪೂರ ನಡುತ್ತ ಪೀಸ್ ಪೂರ ಎಂಕ್ ಮುಲ್ಪ ಹಸ್ಬೆಂಡ್ ಒಂಜಿ ಚಾಪರ್ ಕಂದಿತ್ತೇರು ಐಟ್ ಕಟ್ ಮಲ್ತಂದುಲ್ಲ ನೀರುಳ್ಳಿಲ ಬೊಕ್ಕ ಕಾಯಿ ಮುಂಚಿಲ ಒಟ್ಟಿಗೆ ಬಾಡ್ದು ಕಟ್ ಮಲ್ತಂದುಲ್ಲ ಐಟ್ ನೀರುಳ್ಳಿ ಸಣ್ಣ ಅಂಡು ಕಾಯಿ ಮುಂಚಿ ಸಣ್ಣ ಹತ್ತೇಜಿ ನೀರು ಕಣ್ಣು ಪೂರ ನೀರು ಬತ್ತನೆ ಮುಂಚೆ ಸಣ್ಣ ಹತ್ತಿಜಿ ನೀರುಳ್ಳಿ ಸಣ್ಣ ಅಂಡು ಮುಂಚೆ ನಮಕ್ ಬಿಸತ್ತಿಡು ಮೂರ್ಗ ಮುಲ್ಪ ಹಸ್ಬೆಂಡ್ ಬರ್ಬಂಡ್ ಟೈಮ್ ಮಾಡಿ ಯಾರು ಮೀನು ಫ್ರೈ ಮಲ್ತಂದುಲ್ಲೆ ಮೀನು ಫ್ರೈ ಮಲ್ದಾಂಡು ನಾನು ಆಮ್ಲೆಟ್ ಮಲ್ಪೊಡು ಹಸ್ಬೆಂಡ್ ಬತ್ತರಿಗೆ ನಾ ಈಗ ಪೂರ ರೆಡಿ ಮಲ್ತಿದ್ದೆ ಆರು ಮೈಪೇರು ಮೂಜಿ ತೆತ್ತಿ ರೆಡಿ ಮಲ್ದೆ ಹಬ್ಬಿ ಈಸ್ ಕಮ್ಮಿಂಗ್ ಆಮ್ಲೆಟ್ ರೆಡಿ ಮಲ್ಬಾರೆ ಮಲ್ಪಲೆ ಬಾಲೆಗಿ ಪಾಪ ಹಾಂ ಕಜಿಪು ದಾಲೆಜಿ ಒಂದು ಪೀಸ್ ಫ್ರೈ ಏ ಪ್ಲೀಸ್ ರೆಡಿ ಮಲ್ಪಲೆ ಯಾನ್ ಬಿಲ್ಡಪ್ ಕೊಡ್ತೀವಿ ಲೈಕ್ ಮಲ್ಪೋರಂದೆ ಹಲೋ ಅದು ಸುಮಾರು ಇದ್ದಾವೆ ಕಲ್ದಿನ ಪರ್ಫೆಕ್ಟ್ ಹಸ್ಬೆಂಡ್ ಮೀಂದ ಕಾವಲಿ ಅದಿತ್ತೀರ ದಿಕ್ಕದು ಯಾನ್ ದಿಕ್ಕದಿತ್ತೀನಿ ಓ ಎಲ್ಲೋ ಮಲ್ಪರಿಜ್ಜಿ ಬಾಲೆ ಆಮ್ಲೆಟ್ ಫುಲ್ ಎಲ್ಲೋ ಎಲ್ಲೋ ಓಕೆ ಎಲ್ಲೋ ಮಲ್ಪುಂಡ ಅವೇ ಎಲ್ಲೋ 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 ಅಪ್ಪು ಆಮೇಲೆ ತಿನ್ನೋಡು ಬೊಕ್ಕ ತಿನ್ಗ ಆಮನ ಸಾಧ್ಯ ತಿನ್ನೆ ಆಮನ ಸಾಧ್ಯ ತಿನ್ನು ದೆಕ್ಕೇನೈ ದಿಕ್ಕ ಆಮನ ಸಾಧ್ಯ ಯಾನ್ ಕಲ ತಿನ್ನ ಸಮಾಯಿಸಿಗೆ ಕಲ ಪಿರ ಕಲಪು ಎಣ್ಣೆ ಪೂರ ಪಾಡೊಂದುಲ್ಲೇರು ಮಲ್ಲ ಒಂದು ಡಾಬಾ ಸ್ಟೈಲ್ಡ್ ಮಲ್ಪ ಎಂಜ ಹಾಂ ಹಾಂ ಇತ್ತ ಆಯ್ಜಿಂದ ಪನ್ಪಿನ ಜನಕ್ಕೆ ಲಂಚನೆ ಆಮ್ಲೆಟ್ ರೆಡಿ ಆವೊಂದುಂಡು ಅಲ್ಲೇ ಅಲ್ಪ ದೀನದ ಆಮ್ಲೆಟ್ ರೆಡಿ ಆವೊಂದುಂಡು ನೇ ಮಲ್ಲ ಪ್ರಸಿದ್ಧ ಆಮ್ಲೆಟ್ ದಾರು ಪಲ್ಟಿ ಮಲ್ತೊಂದುಲ್ಲೇರು ವೆರಿ ಗುಡ್ ಗುಡ್ ಶಾಟ್ ತುಲೆ ಇಂಕ್ಲ ಆಮ್ಲೆಟ್ ಪರ್ಫೆಕ್ಟ್ ಮಣ್ಣತ್ತ ಬಾರಿ ಎಡ್ಡೆ ಆಮ್ಲೆಟ್ ಮಲ್ಪೇರು ಅಭಿ ರೈಸ್ ಏರಿಯರು ಆಮ್ಲೆಟ್ ರೆಡಿ ಆತಂಡ ನಾನು ಒಣಸ್ ಮಲ್ಪುನು ಇನ್ನಿದ ಒಂಜಿ ಎಲ್ಲಿಯ ವ್ಲಾಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಶೇರ್ ಅಪ್ಪೋ ಸಬ್ಸ್ಕ್ರೈಬ್ ಮಾಡ್ಬಿಡ್ರೆ ಬಲ್ಲೆ ಪನಿಗೆ ಎದುಕ ಪಿರೋರು ಟ್ರೈ ಮಾಡ್ಬೋಡು ಸಬ್ಸ್ಕ್ರೈಬ್ ಅಪ್ಪೋ ಪನ್ನೆ ಅಪ್ಪೋ ಪನ್ನೆಯ ಸಬ್ಸ್ಕ್ರೈಬ್ ಮಾಡ್ಬಿಡ್ಲೆ ಬಾಯ್